ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್ ಇನಿ ಯಾನ್ ಲೈವ್ ಬೈದ ಎಜ್ಜುನೊಟ್ಟಿಗೆ ಎಜ್ಜುಲ್ಲಿ ಮುಲ್ಪ ಆಲ ಎಜ್ಜು ಹೈವನ್ ಎಜ್ಜಿಲ್ಲಡೆ ಬೈದ ಅಂಚ ಎಜ್ಜುಲ ಉಲ್ಲಿ ನಮ್ಮ ಲೈವ್ ಇಡಿಲ್ಲ ಮುಲ್ಪ ಒಂತ ನೆಟ್ವರ್ಕ್ ಇಶ್ಯೂ ಉಂಡು ತುಕ ಪೋಯ್ ಐಟೆ ಆಪಣ ಪೋಯಾರ ಅವು ಕನಗದೆ ಕೂಡ ಅದಕ್ಕೆ ಅಲ್ಲಿ ಇಂಚೆ ಹೋಗಿ ದೆಪ್ಪಗ ನಮ್ಮ ಜಿಲ್ಲಡಿ ಟ್ರಕ್ಕಿಂಗ್ ಅವನುಂಡು ನಮ್ಮ ಎನ್ನೆಲ್ಲ ಇಜ್ಜುನರ ಕನಕ ಮಾತ್ರ ಉಂಡು ದೆಪ್ಪರ ಆಪುಜಿ ಮೆಂದು ಉಂಡು ಅವೈ ಕೆಟ ಚಾತಿ ಪೊಲ್ತು ಪೊಲ್ತು ಭಾರಿ ಭಯಂಕರದ ಸಾದಿ ಅಜ್ಜಿಲದೆ ನಿಖಲೆನ್ನ ದುಂಬುದ ಬ್ಲಾಗ್ ತೂದಿಪ್ಪರ್ ಹಾಯ್ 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 ಎನ್ನೊಟ್ಟಿಗೆ ಎಜ್ಜುಲ್ಲಿ ನೆಡೆ ಬೈತಾರೆ ನಿಖಲು ಎಂಕಲ್ನ ಅಜ್ಜಿಲ್ಲದ ತೋಡು ಹಿಂಗ ಹಾಂ ಸೋಕೊಂಡು ಮೀನುಂಡು ಅಲ್ಲ ಒಂದು ಮೀನು ಉಂಟು ಓಡಿವ ಮಾತ್ರ ನಮ್ಮ ಹೆಗ್ಲೆ ಬರ್ತಾರೆ ಮೀನ ಅವು ಮೀನ ಹಾಂ ಮೀನತ ಮಸ್ತ್ ಮಲಮಲ್ಲ ಉಂಡು ದುಂಬು ಐದು ಮಲಮಲ್ಲ ಅವು ಐಟು ಸೈಜ್ ಇತ್ತು ಇವತ್ತು ನಮ್ಮ ಖಾತೆ ಇದೆ ಹಾಯ್ ಹಾಯ್ ಆಕಾಶ್ ಹಾಯ್ ಅಲ್ಪ ಸೂಪರ್ ಉಣ್ಣುವೆ ಆಮೇಟ್ ನೀರಿಡಿ పోయా అంచి బాగా మిత్తు బాగా అప్పునా పోయిటే అంచి అంటే ఇంకో పోత ಎಲ್ಲ ನಿಂತು ಬರ್ತಂದು ಗುಂಡಿಂಡು ಮಾತ್ರ ಆತಾ ಖಾರ ಕೂಡ ನಾಯ್ಕಂಡು ಎಲ್ಲ ಬೋ ಅವ್ರಿ ಪಿಕ್ಕಿ ಹೋಗ್ತಿರ್ಲಿ ಎಂಗೆಲ್ಲ ಮುಲ್ಪ ತೋಡುಡು ಫುಲ್ಲು ನೀರುಂಡು ಈ ಊರ್ಕೊಚ್ಚಿ ನಾನು ಯಾಲ ಎಜ್ಜುಲವಲ್ಲ ಮುಲ್ಪ ಎಜ್ಜು ತೋಡುಡು ಚಂಡಿ ಅಂಡ ಪಕ್ಕ ಇನ್ನು ಅಮ್ಮನೇ ಇರ್ಬೇವೆಲ್ಲವೋ ದೇವರೇ ಇದೆಲ್ಲ ಸಾಹಸ ಗುಂಡಿಂಡು ಅದುವೆ ಸ್ವಲ್ಪ ಗುಂಡಿಂಡು ಗುಂಡಿಂಡು ಒಚ್ಚದ ಬಲ ಪಿರವಿ ಗುಂಡಿಂಡು ಒಚ್ಚಿ ಈತೆಯ ಸಾಹಸ ಮೊದಲ ಮೀನುಂಡದ ಮೆಲ್ಲಲ್ಲ ಹೆಚ್ಚು ಪ್ರಕ್ಷಾ ಹಾಯ್ ಹಾಯ್ ಪ್ರಕ್ಷಾ ಆ್ಯಂಡ್ ಚಾಮತ ಯಾನ್ ಅಜ್ಜಿ ನಡುವೆ ಇದೆ ಮೆಲ್ಲ ಬಲ ಇಂಚಿಡ್ ಬಲ ಇಂಚಿ ಬಿಡು ಸರಿ ಮನ್ಪಾವ್ ಒಂದು ಅಲ್ಪ ಪ್ಲೇಸ್ ಒಂದು ನಮ್ಮ ಅಜ್ಜಿಲ ಬತ್ತಿತ್ತ ಕೋಡೆ ಒಲ್ಪ ಪಂಡ ಬೆಳ್ಮಾನ್ ಇನ್ನ ಅಂಚಿ ಬೂರು ಯಾನು ಒಂಜಿ ವ್ಲಾಗ್ ಪಾಡ್ದಿತ್ತೆ ತೂದಿಪ್ಪರೆ ಅಜ್ಜಿಲ್ಲದ ತುಲೆ ಕಂಡ ಫುಲ್ ಕೀರ್ತಿಕಾ ಮೀನು ಪತ್ತಲೆ ಬೊಕ್ಕ ಫ್ರೈ ಮನ್ಪುಗ ಮೀನು ಬತ್ತರೆ ಎಲೆಲ್ಯ ಬಜ್ಜಿ
ಭಾರಿ ಲಾಯ್ಕದ ವ್ಯೂ ಮಾತ್ರ. ಹಾಂ ಮೆಲ್ಲ ಪೋ. ಆಯ್ತಾ ಮುಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್. ಅಂದೇ ಪ್ಲೇಸ್ ಸೂಪರ್ ಉಂಡು ಅದು ಮಸ್ತ್ ಇಜುಂಡಲ್ಲ ಮಸ್ತ್ ಲಾಯ್ಕ್ ಉಂಡು ಮುಲ್ಪದ ಪ್ಲೇಸ್. ಮುಲ್ಪ ಒಂಜಿ ಬಂಡೆ ಕಲ್ಲ. ಪೋ ಮೆಲ್ಲ ಪೋ. ಲಾಯ್ಕ್ ಉಂಡು. ಹಾಂ ಹಾಯ್ ಪನೆಜ್ಜು ಮಾತಾಡಿಗ್ಲ ಹಾಯ್ ಸ್ವಲ್ಪ ಓ ಮೊಲ್ಲು ಮೀನು ಈಟ್ ಮೊಲ್ಲು ಮೇ ತೋಜುಂಡ ಇಜ್ಜನಿಕ್ಲಿ ಅಲೆ ಮುಲ್ಪ ಭಯಂಕರ ಮಲ್ಲ ಮೀನುಂಡು. ಒಲೋ ಮೊಲ್ಲು ಮೇ ಎಂಚ ಬತ್ತು ಭಯಂಕರ ಮಲ್ಲ ಮಲ್ಲ ಮೀನು ಮೇ ಆತ ಸೂಪರ್ ಉಂಡು. ಎಂಚ ಪತ್ತನ ವಲಿಪು ಮಾತ್ರ. ಮೊಲ ಮಲ್ಲ ಪತ್ತರ ಕುಂಟು ಬಿಡು ಉಂಡು ಉಂಡು ಇಲ್ಲ ಇವತ್ತು ಮೊಲ್ಲ ಪತ್ತರ ತಿಕ್ಕುಜು ಮೇವು ತಿಕ್ಕುಡು ತುಲ್ಲರ್ ಪತ್ತರ ಗಾಲ ಪಾಡು ಡೈಕ್ ಇಂಚ ತಿಕ್ಕುಜಿ ನಿಕ್ಕು ಕುಂಟು ತಿಕ್ಕುಡ ಕರಂದಲ್ಲ ಪಾತಿದ್ದೆ ಈಗ ಮೊಲ್ಲ ದೊಡ್ಡಲ್ಲ ಐಟು ಮಲ್ಲ ಮಲ್ಲು ನೆಟ್ಟಿಲ್ಲ ಪತ್ತರೆ ಹಾಕೊಂಡಿತ್ತು ಎಡರ್ ಬೋಲಿಯೇ ಮೀನನ್ನ ಮಲ್ಲ ಮೀನುಂಡು ಸೋಕುಂಡು ಜಾರುಂಡೆ ಮೆಲ್ಲ ಪೋ. ಅಂಜು ಕೋಚಿ ಅಲ್ಪ ಗುಂಡಿ ಉಂಡವ ಏನ ಇತ್ತ ಬೂರ್ದು ಇಂಚ ಬರ್ತೇನ ಎಂತ ಇದ್ದಾನೆ ಇಲ್ಲಿ ನಾನು ಡಾಗ್ ಮಂತಿತ್ತೆ ಮುನ್ಪದ ಮಾತ ಈ ಥರ ಇದ್ದಾನೆ ಅಜ್ಜಿಲ್ಲದ ಭಯಂಕರ ಉಂಟು ತೋಡು ಮುಲ್ಪುದುಂಟು ಮುಲ್ಪುಲೆ ಉಂಟು ಸ್ವಲ್ಪ ಸ್ವಲ್ಪ ಮಲ ಮಲ್ಲ ಇತ್ತು ಹತ್ತುವಲ್ಲಿ ಎಂತ ಹಾಕುದು ಅಂತ ಹತ್ತುವಲ್ಲಿ ಅಲ್ಲ ಸ್ವಲ್ಪ ದಿನ ಅಂತ ಒಂದು ಐಟು ನೆಲ್ಲ ಹೋಲಿ ಈಚೆ ಅಲ್ತುದು ಬರಿ ಬರಿ ಬರೀಟ್ ಬೋಲಿ ಬರೀಟ್ ಬರೀಟ್ ಬೋಲಿ నెటైతే అంచుకోనే నమకు గుండి ఉండాలి ఇదైపోతున్నా
ಒಳ್ಳೆ ಉಂಡದ ಬೋಗ ಅದು ವಾಸನೆ ಉಂಟುದಿಲ್ಲ ಹೇ ಒಂದು ಪಚ್ಚೆ ಫುಲ್ಲು ಹಾಂ ಒಂದು ಪಚ್ಚೆ ಫುಲ್ಲು ಮೀನು ಆಯ್ತಾ ಒಂದೊಂದು ಅದೇ ಗುರೇಟ ಇಪ್ಪಟ ಮಲ್ಲ ಎಡೆ ಬಚ್ಚಿಟ್ಟು ಮಣ್ಣು ಇಟ್ಲಿಯಾನ ಹ್ಞೂ ಇಂಚು ಬೇಲ ಹಂಚು ಬಿಚ್ಚು ಒಳ್ಳೆ ಮಲ್ಲ ಹ್ಞೂ ಹಾಂ ಇತ್ತ ಗುಂಡೆ ಆತುಂಡಡೆ ದುಂಬು ಗುಂಡೆ ಆತಿತ್ತಿಸಿ ಎನ್ನ ಫೇವ್ರೇಟ್ ಮುಲ್ಪ ಎಂಕುಲು ಕುಂಟಾರ್ದುನು ಏಪಲ ಮೀನು ಬೋದು ಕುಂಟಾರ್ದುನ ಕಲ್ಪ ಎಲ್ಲ ಅಲ್ಲ ಬಿಸ್ಕಿಟ್ ಬಾರ್ದು ಹ್ಞೂ ಇದು ದಕ್ಕುನ ಶಾಲೆಗೆ ಹ್ಞೂ ದಕ್ಕದು ಒಂದು ಲೆಕ್ಕಂತ ಕಟ್ಟರು ಇಂಥ ದಕ್ಕುನ ಅದರ ಇಲ್ಲ ನಾಳೆ ನೋಡುವ ಅದೇ ರೀ ಚಿತ್ತುವ ಹ್ಞೂ ಅವೆಲ್ಲ ಕಟ್ಟೆ ಇದು ಮೊಳ ಒಳ್ಳೆ ಆ ಬಟ್ಟೆ ಒಂದು ಹಾಯ್ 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 ಸಿಂಚನ ನಾಯಕ್ ಹಾಯ್ ಸಿಂಚನ ಹಾಯ್ ಮನ್ಪುರ್ ಹೆಜ್ಜು ಹಾಯ್ ಹಾಯ್ ಯಾ ಲಂಚರೆ ನೇಲೋದಿತ್ತೆ ಹಿಮೇಲಕ ಎಜ್ಜು ಹಂಚಿಪೋಯಾ ನಿಂತು ಪೋಯ್ವಲ್ಲ ಹೊಲ ಹೊಲ ಮೀನುಂಡು ತಾರೆ ನಾಯಿ ಒಳ್ಳೆ ಹಲೋ ಗುಡ್ಡ ಯಾ ಮುಖ ಎಜ್ಜು ಮುಲ್ಪ ಎಕ್ಸ್ಪ್ಲೋರಿಂಗ್ ಬಂತಂದ್ರಲ್ಲ ಮೀನುಂಡಿ ಅಂದ ಚೂರು ಗುಡ್ಡದ ಅಲ್ಲಿ ಮಿತ್ತಬಹುದು ಐಟು ಗುಡ್ಡ ಒಂದು ಉಂಡು ಐಟು ನೀಟ್ ಮಲ್ಲ ಉಂಡು ಚರಂಡಿ ಐಟು ನೀತಿದ್ದು ಓಲ ಓಲ ಮೀನು ಅಂದ ಯಾನ್ ಬುಜ್ಜಿ ಎಣ್ಣೆ ಮೀಲಿಲ್ಬೋದು ಜೈಕು ಹಾಯ್ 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 ಐತೆ ಬರ್ತದೆ ನೈಟ್ ನೀರು ಅಂಚೆ ಅದೇ ಅವ ಅಂದರೆ
ಜೋಡಿ ಹಾಯ್ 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 ನಿಕ್ಲಿಗ್ಲ ಏನು ಅಜ್ಜಿಲ್ಲದ ವ್ಯೂನು ತುಷ್ಪಾವನಿಲ್ಲ ತುಲಿ ಲೈವ್ಗೆ ಬರ್ತೀನಿ ಮುಲ್ಪ ಮಾತ್ರ ನೆಟ್ವರ್ಕ್ ಇಚ್ಚಿ ಆಂಡಲ ಚುಚೂರೆ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡಲ್ಲಿ ಅಜ್ಜಿಲ್ಲ ಕುಲ್ಲುದು ಕುಲ್ಲಂದೆ ಮಸ್ತ್ ಸಮಯ ಆತನೆ ನಾನು ಅಂಚ ಅಜ್ಜಿಲ್ಲ ಕುಲ್ಲುಗ ಅಂದು ಕುಲ್ಲಿನಿ ಇನಿ ನಾನು ಎಲ್ಲ ಪಿದಾಡೋಡು ಇನಿ ಒಂಜಿ ಪಣ ಅಜ್ಜಿ ಪಿಜ್ಜಿ ನಕ್ಲು ಮತ್ತು ಸೈತಿ ನಕ್ಲಿಗೆ ಇನಿ ಬಲಸರಿತ್ತಾನೆ ಅಂಚ ಕ್ಲಿ ಮತ್ತು ಬಲಸು ದಾಂಡು ಇತ್ತೆ ಇನಿ ಕುಲ್ಲಿನಿ ನಾನು ಎಲ್ಲ ಪಿದಾಡೋಡು ಅಂಚ ಚೂರು ತಿರ್ಗ ಅಂತ ಬರ್ತೀನಿ ಅಜ್ಜಿಲ್ಲದ ಹೆಚ್ಚು ಯಾನು ಒಕ್ಕ ಚೋಟು ಏಕಲ್ಲ ಎಜ್ಜು ಒಂಚೂರು ಮಿಕ್ಸ್ಡ್ ಬರ್ತನಂತ ನೆಟ್ವರ್ಕ್ ಇಟ್ಕೊಂಡೆ ಸೊ ಏರ್ ಮಾತಾ ಫಸ್ಟ್ ಟೈಮ್ ಏನು ಯೂಟ್ಯೂಬ್ ಚಾನಲ್ನ ತೊಗೊಂಡಿಲ್ಲಾರ ಬೇಗ ಬೇಗ ಹೋಗುದು ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಮಾತಾ ಮಾಡ್ಲಿ ಬರ್ಡ್ಸ್ ಗುಡ್ಡೆಡ್ ಪಿಲಿತ್ತು ನಮಕ ಫುಲ್ಲು ಗುಡ್ಡೇನೆ ಮುಲ್ಪ ಹೆಜ್ಜು ಪತ್ತಿಗೆ ಇಂಚ ಪತ್ತಿಗೆ ಇಂಚ ಪತ್ತಿಗೆ ಬೆಳೆ ಬೆಳೆ ಇದು ನೋಡ ನಿಕ್ಲಿಗೆ ಎಜ್ಜು ಪತ್ತೊಂದೆ ಮೊಬೈಲ್ ಈಗ ಗೊತ್ತು ಏತ್ ನಿಕ್ಲಿಗೆ ಕ್ಲಿಯರ್ ಅದು ಕ್ಯಾಪ್ಚರ್ ಮನ್ಪರ ಅಪ್ಪನ ಇಜ್ಜ ಬಂದು ಓಕೆ ಏರ್ ಮತ್ತೆಲ್ಲ ಇವಿಡಿಲ್ಲ ರೀ ಬೇಗ ಫುಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಕಮೆಂಟ್ಲ ಬಂದ್ಲಿ ಗೊತ್ತಿಲ್ಲ ನಮ್ಮ ಅಜ್ಜಿ ಸ್ವಲ್ಪ ಬಿಟ್ಟಿದ್ದೀರಿ ಏಜಿ ನೆಟ ತೋಜೋನು ಸ್ವಲ್ಪ ಯಾನೆ ಅಂಚೂರು ಅಂಚು ತಿರ್ಗಿದ ಹಾಕಂದು ಈಗ ಬರ್ತೀನಿ ಸ್ವಲ್ಪ ಒಂದು ಚಿಕ್ಕದ ಮರ ಉಂಟು ನೀಲಗಿರಿ ನಿಜವಾಗಿ ಚಿಕ್ಕ ದಪ್ಪದ ನೀಲ ಉಂಟು ಇದಾಗ ನೀಲಗಿರಿ ಬಾರಿ ತೂಕದ ಕುಕ್ಕಿಲ್ಲ ಮಾಡ್ಲಾಂತದ ಸುತ್ತು తీపేపు తీపే ಸೀಪು ಹಾಗೆ ಪಂಗಪ್ಪನ ಎಜ್ಜು ಮೊಬೈಲ್ ಬತ್ತನೆ ಇದು ಬತ್ತೊಂಡೆ ನೀವಲ್ಲ ತಲೆ ಒಂದೊಂದು ಮರ ಕುಕ್ಕುದು ಮರ ಭಯಂಕರ ಬರೋದು ಕಾಡೆ ಮುಲ್ಪ ದುಮ್ಮು ಚೂರಂಡಲ ಪಾರೆ ಸಾಧನೆ ಆತಿತ್ತು ಭಯಂಕರ ಕಾಡೆ ಪೋಡಿಗೆ ಹಾಕಿದ್ರು ಅಲ್ಲ ಎತ್ತಂಡ ಅಂತ ಅಂಚ ಮುಲ್ಪ ಅಂತ ನೆಟ್ವರ್ಕ್ ಆತು ತಿಕ್ಕೊಂಡು ಹಾಯ್ ಹಾಯ್ ಹಾಯ್
ಅಜ್ಜನ ಕೊಂಡು ನೀರಿದೆ ಗೊತ್ತುಂಟ ಹೋದು ಅದು ಅಜ್ಜನ ಕಂಡ ಬಿತ್ತಿದ್ದೇವೆ ಒಟ್ಟು ಇತ್ತಿತ್ತು ಮೀನಾ ಒಂದೊಂದು ಹೆಂಗೆ ಖುಷಿ ಆಪನ್ ಕಂಡ ಅದಾಯಪಂಡ ಫುಲ್ಲು ಸುತ್ತ ಪುದೇಲೆ ನೆಟ್ಟೆ ಒಂಥರ ಗ್ರೀನರಿ ಭಾರಿ ಶೋಕದ ವ್ಯೂ ಮಾತ್ರ ತುಲೆ ರಡ್ಡು ಗೋಡಿ ಮಾಡುದು ಅಲ್ಲಿ ಒಂದು ಅಡೆ ಮಾಡುದು ಒಂದು ಇದು ಮಾಡುದು ಒರೇ ಪಾಡ್ದ ಮೀನು ಪಾಡ್ದೆ ದಾದನ ಪಾಡ್ದಿಗೆ ಮೀನು ಅಲ್ಪ ನೀರು ಇಜ್ಜದ ಮುಲ್ಪ ಪುದೆಲೆ ಇಂಚು ಆತಂತುಲೆಗೆ ದುಂಬು ಫುಲ್ ಕಾಡೊಂದು ಸಾರಿ ದುಂಬು ಮುಲ್ಪ ಮಾತನಾಡಿ ತೊಂಬರೋರಿತ್ತಾನೆ ಒಂಚೂರು ಮಸ್ತ್ ಪುದೆಲು ಕಾಡು ಮಾತಾಡ್ತಾನೆ ಪೋಡಿಗೆ ಹಾಕೊಂಡು ಆಲ ಉಂಡ ಚಿರತೆ ಬಿರಿ ಬೊಕ್ಕೆ ಆಲ ಎಜ್ಜು ಬಲಿಪುರಿ ಚಿರತೆ ಬಿರಿ ಬತ್ತುಂಡವೆ ಉಂಡ ಅಂತ ಈಡೆ ಬರ್ಪನ ಇಜ್ಜಡು ಈ ಬಲಿಪ ಅಂಕಾಂಡ ಬಲ್ಪರ ನಮ್ಮ ಒಂಚಿ ಇಂಚಿರಿ ಪೋಪಿನ ತುಯರದ ಒಂದೊಂದು ವ್ಯೂ ಮಸ್ತ್ ಲಾಯ್ಕೊಂಡು ಯಾನು ಪಾಡ್ದಿತ್ತೆ ಯೂಟ್ಯೂಬ್ ಒಂದಲ್ಲ ಮುಲ್ಪದ ಎದ್ದು ಪೋಂದಿಲ್ಲಿ ಎದುರುಡು ತೋಡು ಮಾತ್ರ ತಿರ್ಗದಾಂಡಿ ಇಂಕಲ್ಲ ಮುಂಜಿ ಮರ ತುಳಿ ಗೋಲಿದ ಭಾರಿ ತುಂಬುದ ಪರತ್ತು ಮರ ಭಯಂಕರ ಮಲ್ಲ ಉಂಟು ಹೌದು ಹೇಗೆ ಅಲ್ಲಿಂದ ಹೋಗಿದೆ ಉಂಟು ಮನೆಗೆ ಹೋಗ್ಲಿಕ್ಕೆ ಆಗ್ತದಾ ಆ ಕಡೆಯಿಂದ ಮನೆಗೆ ಮತ್ತೆ ಪುನಃ ಮೇಲೆ ಬರಬೇಕು ಯಾಕೆ ಕೆಳಗೆ ಯಾಕೆ ಅಲ್ಲಿ ನೀರಿಲ್ಲ ಕೆಳಗೆ ಹೋಗ್ಲಿಕ್ಕೆ ನಡು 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 ಟೈನ ಕನ್ನಡ ಹೆಚ್ಚಿನ ಸೈದನ ಓನ್ ಓನ್ ಫುಲ್ ಗ್ರೌಂಡ್ ಬಿತ್ತು ಹೋಲ್ ಸೈಡ್ ಒಯ್ಯದ ಮಿತ್ತು ಇವರಿ ಬಲ್ತಿ ಏನಾರು ಮುಡ್ತು ಈ ಏನ ಬಿಡ್ದು ಪೋಯಣ್ಣ ಚಿರತೆ ಏನಾನೇ ಬತ್ತವು ಈ ಬಲ್ತ್ ಹೋಗಿ ಚಿರತೆ ಹತ್ತಿನ ಈ ಒರಿಯ ಪೋಪನೆ ಏನ ಬೇಸಂ ಪೋಪನ ಅಲ್ಲ ಏನಾವೇ ಇಲ್ಲ ತಿನ್ನೋಣ
ಬ್ರೇಕ್ಫಾಸ್ಟ್ ಮಾತಾಡ್ತೀನೊಂದೇ ಹೋಗಿದ್ದಕ್ಕೆ ನಿಜ ಅಲ್ಲಿ ಒಂದೇ ಇಂಕಲ್ಲ ಅಜ್ಜಿನ ದೊಡ್ಡನ ಬೋರಿ ಅವು ಪಿಜ್ಜಿನ ಬೋರಿ ಇದು ದೊಡ್ಡನ ಆ ಪಿಜ್ಜಿನ ಪೂರ ತಿಂದು ಮಾಡ್ತಾನೆ ಅಲ್ಲ ಮುಲ್ಲ ಅಲ್ಲ ಐಟಿರ್ಲ ಪೋರೆ ಹಾಕು ಅದು ಗೊತ್ತಿ ಐಟಿರ್ದು ಪೋರೆ ನಮ್ಮ ಜಿಲ್ಲೆ ಒಂದು ಅಜ್ಜಿಲ್ಲೆ ತೋಡು ನಿಮ್ಮ ರೋಡ್ ಫುಲ್ಲು ಕೆರೆಂಚ್ ಆಗ್ತದೆ ಹೆಚ್ಚು ಹೆಂಗೆ ಪೂರ ತಿರ್ಗಾಯಿ ಊರು ಇಡೀ ಹೆಜ್ಜು ಊರು ಇಡೀ ತಿರ್ಗಾಯಿ ಇನ್ನು ಕಾರು ಅಲ್ಲ ಮೂರು ಪೂರ್ತಿ ಒಂದು ಗಾಡಿ ಓಕೆ ಇನ್ನಿತ ಲೈವ್ ವಿಡಿಯೋ ಈಗ ಏನು ಬಂದೊಂದಲ್ಲ ಬಾಯ್ ಲೈವ್ ವಿಡಿಯೋನಕ್ಕೆ ಮಾತ್ರಿಗಳ ಥ್ಯಾಂಕ್ ಯು ಅಂಚನೆ ಲೈಕ್ ಮಾಡ್ತಿ ಶೇರ್ ಮಾಡ್ತಿ ಕಮೆಂಟ್ ಮಾಡ್ತಿ ನಮ್ಮ ನೆಕ್ಸ್ಟ್ ದ ವ್ಲಾಗ್ ಇಡತ್ತನ ಲೈವ್ ವಿಡಿಯೋ ಟೇಕ್ ಕೇರ್ ಬಾಯ್